ಓಂ ಶಾಂತಿ. ಮುರಳಿ ದಿನಾಂಕ ಬಂದು 3/1/26. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ಹೆಜ್ಜೆ ಹೆಜ್ಜೆಡು ಶ್ರೀಮಂತಲೆಕ ನಡತೊಂದುಪ್ಪುಲೆ. ಇಂದು ಬ್ರಹ್ಮನ ಮತನೆ ಅತ್ ಶಿವಬಾಬನ ಮತನೆ ಪನ್ಪುನೆಟ್ ತಬ್ಬಿಬ್ಬ ವರ್ಚಿ. ಪ್ರಶ್ನೆ: ಎಡ್ಡೆ ಬುದ್ಧಿ ಪುನ ಜೋಕುಲು ವಾ ಗುಹ್ಯ ಪಾತೆರೊನು ಸಹಜವಾದ ತೆರಿಯುನಿರು? ಉತ್ತರ: ಬ್ರಹ್ಮಬಾಬಾ ತೆರಿಪಾವೊಂದುಲ್ಲೆರೆ ಅತ್ ಶಿವಬಾಬಾ ತೆರಿಪಾವೊಂದುಲ್ಲೆರೆ ಪನ್ಪುನ ಪಾತೆರೊನು ಎಡ್ಡೆ ಬುದ್ಧಿ ಪುನ ಜೋಕುಲು ಸಹಜವಾದೇ ತೆರಿಯುನಿರು. ಕೆಲವರಂತೂ ಇಂದೆಟೆ ತಬ್ಬಿಬ್ಬಾಪೆರು. ಬಾಬಾ ತೆರಿಪೊಯೆರ್ ಜೋಕುಲೆ ಬಾಪ್ದಾದ ರಡ್ಡ್ ಜನಲ ಒಟ್ಟಿಗೆ ಉಲ್ಲೆರ್. ಇಂದೆಟ್ ನಿಕುಲು ತಬ್ಬಿಬ್ಬವರ್ಚಿ. ಶ್ರೀಮತ ಪಂದ ತೆರಿದ್ ನಡಪುಲೆ. ಬ್ರಹ್ಮನ ಮತಕುಲ ಸಹ ಶಿವಬಾಬಾ ಜವಾಬ್ದಾರಾದುಲ್ಲೆರ್. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಜೋಕುಲೆಗ್ ತೆರಿಪಾವೊಂದುಲ್ಲೆರ್. ನಿಕುಲು ತೆರಿಯೊಂದರ್ ಎಂಕುಲು ಬ್ರಾಹ್ಮಣೆರೆ ಆತ್ಮಿಕ ಬಾಬನ್ ತೆರಿಯೊಂದ. ಪ್ರಪಂಚಡ್ ಒವ್ವೆ ಮನುಷ್ಯ ಮಾತ್ರರ್ ಆತ್ಮಿಕ ಬಾಬಾ ಏರೆನ್ ಗಾಡ್ ಫಾದರ್ ಅತ್ತಂಡ ಪರಂಪಿತ ಪರಮಾತ್ಮ ಪಂದ್ ಪನ್ಪೆರೋ ಅರೆನೆ ತೆರಿಯೊಂದಿಜೆರ್. ಏಪ ಈ ಆತ್ಮಿಕ ಬಾಬಾ ಬರ್ಪೆರೋ ಅಪಗನೆ ಆತ್ಮಿಕ ಜೋಕುಲೆಗ್ ಪರಿಚಯ ಕೊರ್ಪೆರ್. ಈ ಜ್ಞಾನ ಸೃಷ್ಟಿದ ಆದಿಡಾವಡ್ ಅಂತ್ಯದಾವಡ್ ಉಪ್ಪುಜಿ. ಇತ್ತೆನೆ ನಿಕ್ಲೆಗ್ ಈ ಜ್ಞಾನ ದಿಕ್ಕುಂಡು. ಇಂದು ಸೃಷ್ಟಿದ ಅಂತ್ಯ ಬೊಕ್ಕ ಆದಿದ ಸಂಗಮಿಗಾದುಂಡು. ಈ ಸಂಗಮಿಗೊನ್ಲ ತೆರಿಯೊಂದಿಜೆರ್. ಐದವರ ಈ ಬಾಬನ ಎಂಚ ತೆರಿಯೊನೆರ್. ಹೇ ಪತಿತ ಪಾವನ ಬಲೆ ಬತ್ತುದು ಪಾವನ ಮಲ್ಪುಲೆ ಪಂದ್ ಪನ್ಪೆರ್. ಆಂಡ ಪತಿತ ಪಾವನೆ ಏರ್ ಬೊಕ ಏಪ ಬರ್ಪೆರ್ ಪನ್ಪುನೆ ತೆರಿಯೊಂದಿಜೆರ್. ಬಾಬಾ ತೆರಿಪೊಯೆರ್ ಯಾನ್ ಏರಾದುಲ್ಲೆ ಎಂಚೊಲ್ಲೆನೋ ಅವೇ ರೀತಿ ಏರ್ಲ ಎನನ್ ತೆರಿಯೊಂದಿಜೆರ್. ಏಪ ಯಾನೆ ಬತ್ತುದು ಎನ್ನ ಪರಿಚಯ ಕೊರ್ಪೆನೋ ಅಪಗನೆ ಎನನ್ ತೆರಿಯೊನೆರ್. ಯಾನ್ ತನ್ನ ಬೊಕ್ಕ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಪರಿಚಯನು ಸಂಗಮೈಗೊಟ್ಟು ಒಂಜೇ ಸಾರಿ ಬತ್ತು ಕೊರ್ಪೆ. ಕಲ್ಪೊಡ್ದು ಬೊಕ್ಕ ಕುಡ ಬರ್ಪೆ. ನಿಕ್ಲೆಗ್ ಎಂಚೆನ್ ತೆರಿಪೆನೋ ಅವು ಕುಡ ಪ್ರಾಯಲೋಪಾದ್ ಬರ್ಪುಂಡು. ಸತ್ಯಯುಗಡ್ದ್ ಪತ್ತುದು ಕಲಿಯುಗದ ಅಂತ್ಯ ಮುಟ್ಟಲ ಒವ್ವೆ ಮನುಷ್ಯ ಮಾತ್ರೆರ್ ಪರಮಪಿತ ಪರಮಾತ್ಮ ಆಯಿನ ಎನನ್ ತೆರಿಯೊಂಜೆರ್. ಬ್ರಹ್ಮ ವಿಷ್ಣು ಶಂಕರನಾವಡ್ ತೆರಿಯೊಂದಿಜೆರ್. ಎನನ್ ಮನುಷ್ಯರೇ ಲೆಪ್ಪುವೆರ್, ಬ್ರಹ್ಮ ವಿಷ್ಣು ಶಂಕರೆರ್ ಲೆಪ್ಪುಜೆರ್. ಮನುಷ್ಯರು ದುಃಖಿ ಅನಗನೆ ಲೆಪ್ಪುವೆರ್. ಸೂಕ್ಷ್ಮ ತಂದ ಪಾತೆರನೆ ಇಜ್ಜಿ. ಆತ್ಮಿಕ ಬಾಬಾ ಬತ್ತುದು ತನ್ನ ಆತ್ಮಿಕ ಜೋಕುಲು ಪಂಡ ಆತ್ಮಲೆಗ್ ಕುಲ್ದು ತೆರಿಪದು ಕೊರ್ಪೆರ್. ಐದವರ ಆ ಆತ್ಮಿಕ ಬಾಬನ ಪುದರ್ದಾದ ಅರೆಗ್ ಬಾಬಾ ಪಂದ್ ಪನೋಡಾಪುಂಡು. ಐದವರ ಅವಶ್ಯವಾದ ಎಂಚಿನಾಂಡಲ ಪುದರ್ ಪೊಡತ್ತೆ. ಅರ ಸತ್ಯವೈನ ಪುದರ್ ಗಾಯನ ಉಂಡು. ಸದಾಶಿವ ಇಂದು ಪುದರ್ ಪಡೆತಿನ. ಅಂಡ ಮನುಷ್ಯರು ಮಸ್ತ್ ಪುದರ್ ದೀದ್ ಬಿಡ್ತಿರು. ಭಕ್ತಿ ಮಾರ್ಗೋಡು ತನ್ನದೇ ಬುದ್ಧಿರ್ದು ಈ ಲಿಂಗ ರೂಪನು ಮಲ್ತದು ಬಿಡ್ತಿರು. ಆಂಡಲ ಸಹ ಪುದರ್ ಶಿವ ಪಂದೇ ಉಂಡು. ಬಾಬಾ ತೆರಿಪೊಯೆರ್ ಯಾನ್ ಒಂಜಿ ಸಾರಿ ಬರ್ಪೆ ಬತ್ತುದು ಮುಕ್ತಿ ಜೀವನ್ಮುಕ್ತಿ ದಾಸ್ತಿನ ಕೊರ್ಪೆ. ಮನುಷ್ಯರು ಭಲೆ ಮುಕ್ತಿಧಾಮ ನಿರ್ವಾಣ ಧಾಮ ಪಂದ್ ಪುದರ್ ದೆತೊನೆರ್. ಅಂಡ ತೆರಿಯೊಂದಿಜೆರ್. ಪಾವನವಡ್ ದೇವತೆನವಡ್ ತೆರಿಯೊಂದಿಜೆರ್. ಬಾಬಾ ಭಾರತಡ್ ಬತ್ತುದು ಎಂಚ ರಾಜಧಾನಿ ಸ್ಥಾಪನೆ ಮಲ್ಪೆರ್ ಪಂದ್ ಏರೆಗ್ಲ ತೆರಿದಿಜಿ. ಪರಂಪಿತ ಪರಮಾತ್ಮ ಎಂಚ ಬತ್ತುದು ಆದಿಸನಾತನ ದೇವಿದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೆರ್ ಪನ್ಪುನವು ಶಾಸ್ತ್ರೋಡ್ಲ ಇಜ್ಜಿ. ಸತ್ಯಯುಗಟು ದೇವತೆಲೆಗ್ ಜ್ಞಾನ ಇತ್ತಂಡ್ ಅವು ಪ್ರಾಯಲೋಪಾಂಡ್ ಪಂದಾತ್. ಒಂಜಿ ವೇಳೆ ದೇವತೆಲೆಡ ಈ ಜ್ಞಾನ ಇತ್ತಿನೇ ಆಂಡ ಅವು ನಡತುದು ಬರೊಂದಿತ್ತುಂಡು. ಇಸ್ಲಾಮಿ ಬೌದ್ಧಿ ಇಂಚಿನ ಏರ್ ಮಾತೆರ್ಲ ಉಲ್ಲೆರೋ ಅಕ್ಲೆನ ಜ್ಞಾನ ನಡತುದು ಬರೊಂದುಂಡು. ಈ ಜ್ಞಾನ ಪ್ರಾಯಲೋಪಾದ್ ಬುಡ್ಪುಂಡು ಪನ್ಪುನವು ಮಾತೆರೆಗ್ಲ ಗೊತ್ತುಂಡು. ಯಾನ್ ಏಪ ಬರ್ಪೆನೋ ಅಪಗ ಆತ್ಮ ಪತಿತಾದ್ ರಾಜ್ಯನು ಕಲೆಯೊಂದು ಕುಲ್ದೆರ್. ಅಕ್ಲೆನೆ ಬತ್ತುದು ಕುಡ ಪಾವನಾದ ಮಲ್ಪೆರ್. ಭಾರತದ ರಾಜ್ಯ ಇತ್ತುಂಡು. ಕುಡೆಂಚ ಕಲೆ ಉಂಡೇರು ಪನ್ಪೆನು ಏರ್ಲ ತಿರಿಯೊಂದಿಜೆರ್. ಆಯನೆರ್ದಾವರ ಬಾಬಾ ತೆರಿಪೇರು ಜೋಕುಲ್ನವು ಏತೊಂಜಿ ತುಚ್ಚ ಬುದ್ಧಿಯಾದುಂಡು. ಯಾನ್ ಜೋಕುಲೆಗ್ ಈ ಜ್ಞಾನೊನು ಕೊರ್ದು ಪ್ರಾರಬ್ಧೊನು ಕೊರ್ಪೆ ಐದು ಬೊಕ್ಕ ಮಾತ್ರ ಮರತುದು ಪೋಪೆರ್. ಬಾಬಾ ಎಂಚ ಬತ್ತೆರ್ ಎಂಚ ಜೋಕುಲೆಗ್ ಶಿಕ್ಷಣ ಕೊರಿಯೆರ್ ಮಾತೆರ್ಲ ಮರತು ಬುಡ್ಪೆರ್. ಇಂದು ಸಹ ಡ್ರಾಮಡು ನಿಗದಿಯಾದುಂಡು. ಜೋಕುಲೆಗ್ ವಿಚಾರ ಸಾಗರ ಮಂಥನ ಮಲ್ಪುನ ಮಸ್ತ್ ವಿಶಾಲ ಬುದ್ಧಿ ಬೋಡು. ಬಾಬಾ ತೆರಿಪೇರು ವಾ ಶಾಸ್ತ್ರ ಎಂಚಿನ ನಿಕುಲು ಓದೊಂದು ಬೈದೆರು ಇಂದು ಸತ್ಯ ತ್ರೇತಯುಗೊಟ್ಟು ಓದುಜೆರ್. ಅಲ್ಪ ಇಜ್ಜಂದೆ ಇಜ್ಜಿ ನಿಕುಲು ಈ ಜ್ಞಾನೊನು ಮರೆತು ಪೋತಾರು. ಕುಡ ಗೀತೆ ಇಂಚಿನ ಶಾಸ್ತ್ರ ಮಾತಲ ಓಲ್ಪೊರ್ದು ಬತ್ತ. ಏರ್ ಈ ಗೀತೆನ್ ಕೇಂದ್ ಈ ಪದವಿನ ಪಡೆಪೆರೋ ಅಕ್ಲೆಗ್ ಇಂದು ಗೊತ್ತಿಜ್ಜಿ. ಆಯ್ದವರ ಬೇತೇರಿ ಇಂಚ ತೆರಿಯುನೇರು. ಎಂಕುಲೆಂಚ ಮನುಷ್ಯರದು ದೇವತೆ ಆದುಲ್ಲ ಪನ್ಪೆನ್ ದೇವತೆಲ್ಲ ಸಹ ತೆರಿಯುವಂಡ ಸಾಧ್ಯ ಇಜ್ಜಿ. ಆ ಪುರುಷಾರ್ಥದ ಪಾತ್ರನೆ ಉಂತುದು ಪೋಂಡು ನಿಕಲ್ನ ಪ್ರಾರಬ್ಧ ಸುರುವಾಂಡ. ಆಯ್ತವರ ಅಲ್ಪ ಈ ಜ್ಞಾನ ಎಂಚ ಸಾಧ್ಯ. ಈ ಜ್ಞಾನ ನಿಕಲೆಗ್ ಕಲ್ಪದ ಸುರುತ್ತ ಲೆಕ್ಕ ಕೂಡ ನಿಕಲೆಗ್ ತಿಕ್ಕುಂಡು. ನಿಕಲೆ ರಾಜಯೋಗನು ಕಲ್ಪದ ಪ್ರಾರಬ್ಧನು ಕೊರಡಾಪುಂಡು. ಅಲ್ಪ ಅಂತೂ ದುರ್ಗತಿ ಪುನನೇ ಇಜ್ಜಿ. ಆಯ್ನೆರ್ದವರ ಅಲ್ಪ ಜ್ಞಾನದ ಪಾತ್ರಗಳು ಬರ್ಪುಜಿ. ವಾಸ್ತವಡು ಸದ್ಗತಿ ಪಡೆಯರೆಗಾದ ಜ್ಞಾನ ಬೋಡಾಪುಂಡು. ಐನು ಕೊರಪುನಾರು ಒರಿಯೆ ಬಾಬಾ ತುಲ್ಲಿರು. ಸದ್ಗತಿ ಬೊಕ್ಕ ದುರ್ಗತಿದ ಶಬ್ದ ಮುಲ್ಪನೆ ಬರ್ಪುಂಡು. ಭಾರತವಾಸಿಲೆ ಸದ್ಗತಿನ ಪಡೆಪೇರು. ಸ್ವರ್ಗದ ರಚಯಿತೆ ಸ್ವರ್ಗನು ರಚನೆ ಮಲ್ತೇರು ಪಂದ ತೆರಿವೇರು. ಅಂಡ ಏಪ ರಚನೆ ಮಲ್ತೇರು ಪನ್ಪುನ ದಾಲ ಗೊತ್ತಿಜ್ಜಿ. ಶಾಸ್ತ್ರೋಡು ಲಕ್ಷಾಂತರ ವರ್ಷలు ಬಂದು ಬರೆದು ಬಿಡ್ತಾರೆ. ಬಾಬಾ ತೆರಿಪೇರು ಜೋಕ್ಲೆ ಯಾನು ಕೂಡ ಜ್ಞಾನ ಕೊರ್ಪೆ. ಕೂಡ ಈ ಜ್ಞಾನ ಸಮಾಪ್ತಿಯಾಪುಂಡು. ಭಕ್ತಿ ಶುರುವಾಪುಂಡು. ಅರ್ಧಕಲ್ಪ ಜ್ಞಾನ ಅರ್ಧಕಲ್ಪ ಭಕ್ತಿ ಆದುಂಡು. ನೆಲ ಸಹ ಏರ್ಲ ತೆರಿಯೊಂದಿಜೆರು. ಸತ್ಯಯುಗತ್ತ ಆಯಸ್ಸು ಲಕ್ಷಾಂತರ ವರ್ಷలు ಬಂದು ಬಂತೇರು. ಐದವರ ಇಂಚ ಅರ್ಥ ಆಪುಂಡು. 5000 ವರ್ಷದ ಪಾತ್ರರನ್ನ ಸಹ ಮರೆತು ಹೋದರು. ಐದವರ ಲಕ್ಷಾಂತರ ವರ್ಷದ ಪಾತ್ರನ ಎಂಚ ತೆರೆಯುವಂತ ಸಾಧ್ಯ. ಎಂಚಿನೆಲ್ಲ ತೆರೆಯುವಂತಿಚ್ಚರು. ಬಾಬಾ ಏತು ಸಹಜವಾದ ತೆರಿಪವಿರು. ಕಲ್ಪದ ಆಯಸ್ಸು 5000 ವರ್ಷ ಆದುಂಡು. 4 ಯುಗದ ಅವಧಿ ಸಮಾನ ಸಾರತ 250 ವರ್ಷ ಆದುಂಡು. ಬ್ರಾಹ್ಮಣರ್ನ ಒಂದು ಅಧಿಕ ಯುಗವಾದುಂಡು. ಆ 4 ಯುಗರ್ದುಲ ಮಸ್ತಿ ಇಲ್ಲಿಯನ ಯುಗವಾದುಂಡು. ಆಯ್ನೆರ್ದವರ ಬಾಬಾ ಬೇತೆ ಬೇತೆ ರೂಪರ್ದು ಪೊಸ ಪೊಸ ಪಾತ್ರವನ್ನು ಜೋಕ್ಲೆಗ್ ಸಹಜವಾದ ತೆರಿಪೊಂದುಪ್ಪೆರ್. ನಿಕುಲೆ ಧಾರಣೆ ಮಲ್ಪೊಡಾಪುಂಡು. ನಿಕುಲೆ ಪರಿಶ್ರಮ ಮಲ್ಪೊಡಾಪುಂಡು. ಡ್ರಾಮಾನುಸಾರ ಎಂಚಿನ ತೆರಿಪೊಂದು ಬೈದೇವಿನೋ ಆ ಪಾತ್ರ ನಡತೊಂದು ಬರ್ಪುಂಡು. ಎಂಚಿನೇನು ತೆರಿಪೊಡಿತ್ತನೋ ಐನೇನೆ ತೆರಿಪೊಂದುಲ್ಲೆ. ಸಮಯಕ್ಕೆ ಅನುಸಾರವಾದ ಅವು ಇಮರ್ಜ ಒಂದು ಹೋಗುಂಡು. ನಿಕುಲು ಕೇನೊಂದು ಪೋಪರು. ನಿಕುಲೆ ಧಾರಣೆ ಮಲ್ಪೊಡು ಬೊಕ್ಕ ಮಲ್ಪೊಡಾಪುಂಡು. ಯಾನಂತೂ ಧಾರಣೆ ಮಲ್ಪೊಡೊಂದಿಜ್ಜಿ. ನಿಕುಲೆ ತೀರ್ಪವೆ ಧಾರಣೆ ಮಲ್ಪೆ ಯಾನಾತ್ಮಡು ಪತಿತೆರನು ಪಾವನ ಮಲ್ಪುನ ಪಾತ್ರ ಉಂಡು. ಕಲ್ಪದ ಪಿರವುಡು ಎಂಚೆನ್ ತೆರಿಪದೆನೋ ಅವೇ ಪಿದೆ ಬರೊಂದುಪ್ಪುಂಡು. ಎಂಚೆನ್ ತೆರಿಪವಡು ಪನ್ಪುನ ಯಾನ್ ಸುರುಕೆ ವಿಚಾರ ಮಲ್ಪುಜಿ. ಭಲೇ ಬ್ರಹ್ಮನ ಆತ್ಮ ವಿಚಾರ ಸಾಗರ ಮಂಥನ ಮಲ್ಪುಂಡು. ಮೇರು ವಿಚಾರ ಸಾಗರ ಮಂಥನ ಮಲ್ತು ತೆರಿಪವೆರೆ ಅತ್ತು ಬಾಬಾ ತೆರಿಪವೆರೆ. ಇನ್ನು ಮಸ್ತ್ ಗುಹ್ಯ ಪಾತ್ರ ಆದುಂಡು. ಇಂದೆಟ್ಟು ಮಸ್ತ್ ಎಡ್ಡೆ ಬುದ್ಧಿ ಬೋಡು. ಏರು ಸರ್ವಿಸ್ಡ್ ತತ್ಪರರಾದುಲ್ಲೆರೋ ಅಕ್ಲೆಗ್ ವಿಚಾರ ಸಾಗರ ಮಂಥನ ನಡತೊಂದುಪ್ಪುಂಡು. ವಾಸ್ತವಡು ಕಣ್ಣೀರು ಬಂಧನ ಮುಕ್ತಾದುಪ್ಪೇರು. ಅಕ್ಲಿ ಆತ್ಮಿಕ ವಿದ್ಯೆಡು ಉಪ್ಪೊಡಾಪುಂಡು. ಬಂಧನವಂತು ಓಲಾಯಿಚಿ ಕುಮಾರಿಯರು ಮಸ್ತ್ ಎಡ್ಡೆ ಬೇತೆ ಅಕ್ಲೆನ್ ಮಿತ್ತ್ ದೆರ್ಪೊಲಿ. ಅಕ್ಲೆಗ್ ಉಪ್ಪುನನೆ ಓದುನವು ಬೊಕ್ಕ ಓದುದು ಕುಮಾರಿಯರು ಸಂಪಾದನೆ ಮಲ್ಪೊಡು ಪನ್ಪುನ ಅವಶ್ಯಕತೆ ಇಜ್ಜಿ. ಕುಮಾರಿ ಒಂಜಿ ವೇಳೆ ಮಸ್ತ್ ಎಡ್ಡೆ ಈ ಜ್ಞಾನವನ್ನು ತೆರಿಯೊಂಡೆರಡ ಮಾತಿರ್ದಲ ಎಡ್ಡೆ ಬುದ್ಧಿವಂತ ಆದಿತ್ತೆರಡ ಈ ಆತ್ಮಿಕ ಸಂಪಾದನೆಡೆ ಇತ್ತದು ಬಿಡ್ಪೇರು. ಕೆಲವರಂತೂ ಮಸ್ತ್ ಆಸಕ್ತಿ ಇರ್ದು ಲೌಕಿಕ ವಿದ್ಯೆಯನ್ನು ಓದೊಂದುಪ್ಪೇರು. ಆಂಡ ತೆರಿಪಾವನು ದಾದ ಪಂಡ ಇಂದೆಡ್ ದಾಲ ಲಾಭ ಹೆಚ್ಚು. ನಿಕುಲು ಈ ಆತ್ಮಿಕ ವಿದ್ಯೆನು ಓದುದು ಸರ್ವಿಸ್ ಉಪ್ಪೊಡಾಪುಂಡು. ಇಂದೆತ್ತ ಎದುರುಡು ಆ ವಿದ್ಯೆ ದಾಲ ಪ್ರಯೋಜನ ಗೆಜ್ಜಿ ಐನು ಓದುದು ಕೂಡ ಗೃಹಸ್ಥ ವ್ಯವಹಾರಡು ಪಿದಾದು ಪೋಪೆರು, ಗೃಹಸ್ಥಿ ಮಾತೆಯಾದ ಬುಡ್ಪೇರು. ಕನ್ಯೆಯರಂತೂ ಈ ಜ್ಞಾನಡು ಉಪ್ಪೊಡು, ಹೆಜ್ಜೆ ಹೆಜ್ಜೆಡು ಶ್ರೀಮತ ಲೆಕ್ಕ ನಡತದು ಧಾರಣೆಡು ಉಪ್ಪೊಡಾಪುಂಡು. ಮಮ್ಮಲ ಸುರುಟೆ ಬತ್ತೇರು ಬೊಕ್ಕ ಈ ವಿದ್ಯೆಡು ಇತುಗುಡಿಯರು. ಒರಿಲಕನೆ ಏತೊಂಜಿ ಜನ ಕುಮಾರಿಯರು ಮಾಯಾಯರು. ಕುಮಾರಿಯರಿಗೆ ಮಸ್ತ್ ಎಡ್ಡೆ ಅವಕಾಶ ಉಂಡು. ಶ್ರೀಮತ ಲೆಕ್ಕ ನಡತಿನ ಅಂಡ ಮಸ್ತ್ ಎಡ್ಡೆ ಪದವಿ ಉಂಡು. ಇಂದು ಶ್ರೀಮತನೆ ಅತ್ತು ಬ್ರಹ್ಮಣ ಮತನೆ ಪನ್ಪುನೆಟೆ ತಬ್ಬಿಪ್ಪಾವುದಿಲ್ಲೇರು. ಆಂಡಲ ಸಹ ಇಂದು ಬಾಬನ ರಥತ್ತೆ ಬೇರೆಡು ದೆಂಚಿನ ಆಂಡಲ ತಪ್ಪಾಂಡ ಸಹ ನಿಕುಲು ಶ್ರೀಮತ ಲೆಕ್ಕ ನಡತೊಂದು ಇತ್ತಿನ ಅಂಡ ಸ್ವಯಂ ಬಾಬನೇನು ಸರಿ ಮಲ್ಪೇರು. ಶ್ರೀಮತ ತಿಕ್ಕುನನೆ ಮೇರ್ನ ಮೂಲಕ ಐನರ್ದವರ ಸದಾ ತಿರಿಯುಲ್ಲೆ ಶ್ರೀಮತನೆ ತಿಕ್ಕಡು ಅತ್ತಂಡ ಬೊಕ್ಕ ದಾದನೆ ಇಪ್ಪಡು ಜವಾಬ್ದಾರಿ ಬಾಬಾದುಲ್ಲೇರು. ಬೇರೆ ದೆಂಚಿನ ಆಂಡಲ ಆಂಡಲ ಸಹ ಐಕ್ಯಾನ ಜವಾಬ್ದಾರಿ ಅದುಲ್ಲೆ ಬಂದು ಶಿವಬಾಬಾ ಪನ್ಪೇರು. ಡ್ರಾಮೋಡು ಈ ರಹಸ್ಯ ನಿಗದಿಯಾದುಂಡು ಬೇರೆಲ್ಲ ಸಹ ಸುಧಾರಣೆ ಮಲ್ಪೇರು. ಆಂಡಲ ಬಾಬತ್ತೆ ಬಾಪ್ತಾದ ರಂಟು ಜನ ಒಟ್ಟಿಗೆ ಉಲ್ಲೇರು. ಐನರ್ದವರ ಮಸ್ತ್ ಜನಕ್ಲು ನೇನು ಶಿವ ಬಾಬಾ ಪನ್ಪೇರೆ ಅತನ ಬ್ರಹ್ಮ ಪನ್ಪೇರೆ ಪಂದು ತಬ್ಬಿಬ್ಬಾಪೇರು. ಒಂಜಿ ವೇಳೆ ಶಿವ ಬಾಬನೆ ಮತ ಕೊರ್ಪೇರು ಪಂದು ತೆರಿವು ಅಂಡ ಏಪಲ ಗದ್ದು ಸೇರು. ಶಿವಬಾಬಾ ಇಂಚಿನ ತೆರಿಪೇರು ಅವು ಸತ್ಯನೇ ಆದುಂಡು. ಬಾಬಾ ಹಿರಿಯ ಎಂಕುಲಪ್ಪ ಶಿಕ್ಷಕ ಸದ್ಗುರುವಾದುಲ್ಲರು ಪಂದು ನಿಕ್ಲು ಪನ್ಪಾರು. ಐದವರ ಶ್ರೀಮತ ಲೆಕ್ಕ ನಡಪಡತ್ತೆ ಎಂಚಿನ ಪಣ್ಣುಂಡ ಐತ ಲೆಕ್ಕ ನಡಪಲೆ ಏಪಲ ಶಿವಬಾಬಾ ಪನ್ಪೇರು ಪಂದೆ ತೆರಿಲಿ. ಆರ ಕಲ್ಯಾಣಕಾರಿಯಾದುಲ್ಲೇರು. ಈ ಬ್ರಹ್ಮ ಬಾಬಾನ ಜವಾಬ್ದಾರಿಲ್ಲ ಸಹ ಆರ್ನ ಮೆತ್ತುಂಡು ಆರ್ನ ರಥ ಅತ್ತೆ. ಇಂದು ಬ್ರಹ್ಮನ ಆದೇಶಲ ಅತ್ತಂಡ ಶಿವಬಾಬನ ಗೊತ್ತಿಚ್ಚಿ ಬಂದು ದ್ಯಾಗಿ ತಬ್ಬಿ ಬಾಬರ ಶಿವಬಾಬನೇ ತೆರಿಪೋಯಿರು ಪಂದನಿಗಳು ದ್ಯಾಗಿ ತೆರಿವಿಜರು. ಶ್ರೀಮತ ಎಂಚಿನ ಪಂಡ ಐತಲೆಕ ನಡತೊಂದೊಪ್ಪಲೆ ಬೇತಕ್ನ ಮಾತೊಟ್ಟು ನಿಕುಲು ಬರ್ಪುನಂಡ ದ್ಯಾಗಿ ಶ್ರೀಮತ ತಲಕ ನಡಪುನಗ ಏಪಲ ತೂಕಡಿಕೆ ಬರ್ಪುಜಿ ಅಂಡ ನಡಪುಜರು. ಐನರ್ದವರ ತಬ್ಬಿ ಬಾಪೇರು ಬಾಬಾ ತೆರಿಪೋಯರು ನಿಕುಲು ಶ್ರೀಮತದ ಮೆತ್ತು ನಿಶ್ಚಯ ಹೊಂದಿಲಿ ಅಪಗ ಯಾನ ಜವಾಬ್ದಾರಿ ಆದುಲ್ಲೆ. ನಿಕುಲು ನಿಶ್ಚಯನೆ ದೀಪುಜಿ ಬಂದಿತ್ತಂಡ ಯಾನ ಜವಾಬ್ದಾರಿ ಏಪಲ ತೆರಿಯುಲ್ಲೆ ಶ್ರೀಮತ ಲೆಕ್ಕ ನಡಪೊಡಾಪುಂಡು. ಅರೆ ಎಂಚಿನ ಆಂಡಲ ಪನಡು ಪ್ರೀತಿನ ಆಂಡಲ ಮಲ್ಪಲೆ ಅತ್ತಂಡ ತಿರಸ್ಕಾರನ ಆಂಡಲ ಮಲ್ಪಲೆ ಎಂಗುಲೀರ್ನ ಭೂಮಿನ ಬುಡ್ದು ಪೋಪುಜ. ಇಂದು ಬಾಬಗಾದೆ ಗಾಯನ ಉಂಡು. ಇಂದೆಟ್ಟು ತಿರಸ್ಕಾರ ಮಲ್ತದು ಬರೆಪುನಂಚಿನ ಪಾತ್ರರಂತಿಜ್ಜಿ. ಅಂಡ ಕೆಲವರಿಗೆ ನಿಶ್ಚಯ ಕುಲುನನೆ ಮಸ್ತ್ ಕಷ್ಟ ಆಪುಂಡು. ಪೂರ್ಣ ನಿಶ್ಚಯವಾದ ಬುಡಿಯರ್ಡ ಕರ್ಮಾತೀತ ಸ್ಥಿತಿ ಆಪುಂಡು. ಅಂಡ ಆ ಸ್ಥಿತಿ ಬರ್ಪುನೆಟ್ಲ ಸಮಯ ಬೋಡು ಅವು ಅಂತ್ಯಡೆ ಆಪುಂಡು. ಇಂದೆಟ್ಟು ನಿಶ್ಚಯ ಮಸ್ತ್ ಅಡೋಲಾದುಪುಂಡು. ಶಿವಬಾಬಾ ಅಂತಂತೂ ಏಪಲ ಹೂವಿ ತಪ್ಪಾಯರ ಸಾಧ್ಯ ಇಜ್ಜಿ. ಮೇರೆಡ್ದು ಅವು ಮೇರೆ ರಡ್ಡು ಜನಲ ಒಟ್ಟಿಗೆ ಉಲ್ಲೇರು. ಆನ ನಿಕುಲು ನಿಶ್ಚಯ ದಿವಡು ಶಿವಬಾಬಾ ಎಂಕ್ಲೆಗ್ ತೆರಿಪವೇರು. ಐತಲೆಕ ನಿಂಕುಲು ನಡಪೋಡಾಪುಂಡು. ಇಂಚ ಬಾಬಾ ಶ್ರೀಮತ ಬಂದು ತೆರಿದು ನಡತೊಂದಪ್ಪುಲು ಅಪಗ ಉಲ್ಟಾ ಉಪ್ಪುನ್ಲ ಸಹ ಸುಲ್ಟ ಆದ ಬಿಡ್ಪುಂಡು. ಕೆಲವೊಂದ್ಸರಿ ತಪ್ಪು ತಿಳುವಳಿಕೆ ಆದ ಬಿಡ್ಪುಂಡು. ಶಿವಬಾಬಾ ಬೊಕ್ಕ ಬ್ರಹ್ಮಬನ ಮುರುಳಿಲ್ಲ ಸಹ ಮಸ್ತ್ ಎಡ್ಡೆ ತಿರು ನೋಡಾಪುಂಡು. ಇನ್ನೇನು ಬಾಬಾ ಪನ್ತೆರೆ ಅತ್ತಂಡ ಈ ಬ್ರಹ್ಮ ಬಾಬಾ ಪನ್ತೆರೆ ಬಂದು ಆ ಬ್ರಹ್ಮ ಮುರುಳಿದ ಮಧ್ಯಡು ಪಾತೆರು ಜೇರು ಬಂದತ್ತು. ಅಂಡ ಬಾಬಾ ತೆರಿಪದೇರು ಭಲೆ ಈ ಬ್ರಹ್ಮಗಳ ಎಂಚಿನ ಗೊತ್ತಿಜ್ಜಿ ಪಂದೆ ತೆರೆಯುವಲ್ಲಿ. ಶಿವಬಾಬನೇ ಮಾತೆಲ್ಲ ತೆರಿಪೇರು. ಶಿವಬಾಬನ ರಥಕ್ಕೂ ಮೀಪವೇ ಶಿವಬಾಬನ ಭಂಡಾರದ ಸರ್ವಿಸ್ ಮಲ್ಪೆ ಈತ ನೆನಪಿತ್ತಂಡಲ ಸಹ ಮಸ್ತ್ ಎಡ್ಡೆವು. ಶಿವಬಾಬನ ನೆನಪಿಡಿತದ ಎಂಚರಣೆ ಮಲ್ತಂಡಲ ಸಹ ನಿಕುಲು ಮಸ್ತ್ ಜನರ್ದುಲ ಮಸ್ತ್ ತೀಕ್ಷ್ಣವಾದ ದುಂಬು ಹೋಲಿ. ಮುಖ್ಯ ಪಾತ್ರ ಶಿವಬಾಬನ ನೆನಪಾದುಂಟು. ಬಾಬಾ ಬೊಕ್ಕ ಆಸ್ತಿ ಒರಿನ ಮಾತಲ ವಿಸ್ತಾರವಾದುಂಡು. ಬಾಬಾ ಇಂಚಿನ ತೆರಿಪವಿರೋ ಐತ ಮಿತ್ತು ಗಮನ ಕೊರಟಾಪುಂಡು. ಬಾಬನೆ ಪತಿತ ಪಾವನ ಜ್ಞಾನ ಸಾಗರಾದುಲ್ಲೇರು. ಆರೆ ಪತಿತ ಶೂದ್ರೇರನ ಬ್ರಾಹ್ಮಣಾದ ಮಲ್ಪೆರು, ಬ್ರಾಹ್ಮಣರನೆ ಪಾವನಾದ ಮಲ್ಪೆರು, ಶೂದ್ರೇರನೆ ಮಲ್ಪುಜೆರು. ಇನ್ನು ಮಾತ ಪಾತ್ರಗಳು ಒವ್ವೇ ಭಾಗವತ ಇಂಚಿನೆಟ್ಟಿಚ್ಚಿ. ಕೆಲವು ಶಬ್ದಲುಂಡು ಈ ರಾಧೆ ಕೃಷ್ಣರೇ ಲಕ್ಷ್ಮೀನಾರಾಯಣ ಆವಂದುಲ್ಲೇರು ಪನ್ಪುಲ ಸಹ ಮನುಷ್ಯರಿಗೆ ಗೊತ್ತಿಚ್ಚಿ. ಇಂದೇಟೆ ತಬ್ಬಿಬ್ಬ ಪೇರು ದೇವತೆಲು ಸೂರ್ಯವಂಶಿ ಚಂದ್ರವಂಶಿರಾದುಲ್ಲೇರು. ಲಕ್ಷ್ಮೀನಾರಾಯಣನ ರಾಜಧಾನಿ, ರಾಮ ಸೀತೆಯರ್ನ ರಾಜಧಾನಿ ಬಾಬಾ ತೀರ್ಪೇರು. ಭಾರತವಾಸಿ ಮಧುರ ಜೋಕ್ಲೆ ನೆನಪು ಮಲ್ತೊಲ್ಲೆ. ಲಕ್ಷಾಂತರ ವರ್ಷದ ಪಾತೆರೆಜ್ಜಿ ಇಂದು ಕೋಡೆದ ಪಾತೆರಾದುಂಡು. ನಿಕ್ಲಿಗೆ ರಾಜ್ಯನು ಕೊರ್ತೆ, ಈತು ಅಪಾರ ಧನ ಸಂಪತ್ತನ್ನು ಕೊಡ್ತೆ, ಇಡೀ ವಿಶ್ವದ ಮಾಲೀಕಾದು ಮಲ್ತೆ. ಬೊಕ ಹೂವೆ ಕಂಡಜ್ಜಿ ಐದು ಬೊಕ್ಕ ನಿಕ್ಲಿಗೆ ಎಂಚಿನಾಡು ವಿದ್ವಾಂಸ ಆಚಾರ್ಯ ಪಂಡಿತರು ಸಹ ಈ ಪಾತೆರನ್ನು ತೆರೆಯೊಂದಿಸಿರು. ಬಾಬನೆ ತೆರಿಪೋಯರು, ಅರೇ ಭಾರತವಾಸಿಲೇ ನಿಕ್ಲಿಗೆ ರಾಜ್ಯ ಭಾಗ್ಯನು ಕೊಡ್ತೆ, ಏ ತೊಂಜಿ ನಿಕ್ಲಿಗೆ ಕಾಸನ್ನು ಕೊಡ್ತೆ, ನಿಕ್ಲು ಒಲ್ಪ ಕಲೆ ಹೊಂದರು ಬಂದು. ಶಿವ ಬಾಬಾ ಕೇನುವರು ಪನ್ಪುನೇನು ನಿಕುಲ ಸಹ ಪನ್ಪರು. ಬಾಬನ ಆಸ್ತಿ ಏತು ಬಡವಾದುಂಡು ಬಾಬನೆ ಕೇನುವರತ್ತೆ. ಆತನ ಬಾಬಾ ಪಿದರ್ದು ಪೇರಡ ಮಿತ್ರ ಸಂಬಂಧಿರು ಕೇನುವರು. ಬಾಬಾ ನಿಕ್ಲಿಗೆ ಈತು ಕಾಸನ್ನು ಕೊರಿಯರು, ನಿಕುಲು ಒಲ್ಪ ಕಲೆ ಉಂಡರು ಬಂದು. ಮುಲ್ಪಂತು ಬೇಹದುದ ಬಾಬಾ ದುಲ್ಲಿರು. ಬಾಬಾ ಕವಡೆಡ್ದು ವಜ್ರ ಸಮಾನಾದ ಮಲ್ಪರು. ಈತೊಂಜಿ ರಾಜ್ಯನು ಕೊರಿಯರು, ಈ ಕಾಸು ಮಾತಲ ಒಲ್ಪ ಪೋಂಡು. ನಿಕುಲು ಎಂಚಿನ ಉತ್ತರ ಕೊರಿಯರು, ಏರಿಗಳ ಅರ್ಥ ಆದಿಜ್ಜಿ. ನಿಕುಲು ಎಂಚ ಈ ತೊಂಜಿ ಕಂಗಾಲಾದುಲ್ಲರು ಬಂದು ಬಾಬಾ ಕೇಳ್ನವು ಸರಿಯಾದುಂಡು ಬಂದು ನಿಕುಲು ತೇರಿಯುನಾರು. ಸುರುಕು ಮಾತಲ ಸತೋ ಪ್ರಧಾನ ಆದಿತ್ತು ನೈದು ಬೊಕ್ಕ ಕಲೆಕುಲು ಕಡಿಮೆ ಆಂದು ಪೋಂಡು. ಐನೆರ್ದವರ ಮಾತಲ ಕಡಿಮೆ ಆಂದು. ಸತ್ಯುಗಟಂತೂ ಸತೋ ಪ್ರಧಾನ ಆದಿತ್ತರು. ಲಕ್ಷ್ಮೀನಾರಾಯಣನ ರಾಜ್ಯ ಇತ್ತನು. ರಾಧೆ ಕೃಷ್ಣರೆರ್ದಲ ಲಕ್ಷ್ಮೀನಾರಾಯಣನ ಪುದರ ಹೆಚ್ಚ ಪ್ರಸಿದ್ಧ ಆದಿತ್ತನು. ಅಕ್ಲಿಗೇರ್ಲ ನಿಂದನೆದ ಪಾತೆರನ್ನು ಬರೆತಿರು, ಬೊಕ್ಕ ಮಾತೆರನುಲ ಪ್ರತಿಲ ನಿಂದನೆಯನ್ನು ಬರೆತಿರು. ಲಕ್ಷ್ಮೀನಾರಾಯಣನ ರಾಜ್ಯಡು ದೈತ್ಯರಿತ್ತಿರು ಪನ್ಪನ ಪಾತೆರನ್ನು ಏರ್ಲ ತಿಪ್ಪನ್ಪುಜೇರು. ಇಂದು ತೆರಿಯುನಂಚಿನ ಪಾತೆರಾದುಂಡು. ಬಾಬಾ ಜ್ಞಾನ ಧನುರ್ದು ಹೋಳಿಗೇನು ಸಾರಿ ಜೋಲಿಗೇನು ಜಿಂಜಾವುಂದುಲ್ಲೇರು. ಬಾಬಾ ತೆರಿಪೇರು ಜೋಕ್ಲೆ ಈ ಮಾಯರ್ದು ಮಸ್ತ್ ಎಚ್ಚರಿಕೆ ಇಡುಪ್ಪಲೆ ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಬುದ್ಧಿವಂತ ಅದು ಸತ್ಯ ಸೇವೆಡು ಉಪ್ಪಡಾಪುಂಡು ಜವಾಬ್ದಾರಿ ಒರಿ ಬಾಬನಾದುಂಡು. ಆಯ್ನದವರ ಶ್ರೀಮತುಡು ಸಂಶಯ ಕನಯರಬಲ್ಲಿ ನಿಶ್ಚಯಡು ಅಡೋಲಾದುಪ್ಪಡಾಪುಂಡು. ರಡ್ ವಿಚಾರ ಸಾಗರ ಮಂತರ ಮಲ್ಪಲೆ ಬಾಬನ ಪ್ರತಿ ತಿಳುವಳಿಕೆದ ಮಿತ್ತು ಗಮನ ಕೊರಡಾಪುಂಡು. ಸ್ವಯಂ ಜ್ಞಾನ ಧಾರಣೆ ಮಲ್ತದು ಬೇತೆಕ್ಲುಗಳ ತೆರಿಪೋಡಾಪುಂಡು. ವರದಾನ. ತಮ್ಮ ಅನಾದಿ ಆದಿ ಸತ್ಯ ರೂಪನು ಅನುಭೂತಿ ಮಲ್ಪನಂಚನ ಸಂಪೂರ್ಣ ಪವಿತ್ರ ಭವ. ಆತ್ಮದ ಅನಾದಿ ಅಂಚನೆ ಆದಿದ ರಡ್ಡು ಕಾಲದ ಸತ್ಯ ಸ್ವರೂಪ ಪವಿತ್ರತೆಯಾದುಂಡು. ಅಪವಿತ್ರತೆ ಅಸ್ವಾಭಾವಿಕ ಶೂದ್ರರ್ನ ಕೊಡುಗೆಯಾದುಂಡು. ಶೂದ್ರರ್ನ ವಸ್ತುನು ಬ್ರಾಹ್ಮಣ ಉಪಯೋಗ ಮಲ್ಪರೆ ಸಾಧ್ಯ ಜೈನದವರ ಕೇವಲ ಇಂದೇ ಸಂಕಲ್ಪ ಮಲ್ಪಲೆ. ಯಾನ್ ಅನಾದಿ ಆದಿ ಕಾಲದ ಸತ್ಯ ರೂಪೋಡು ಪವಿತ್ರ ಆತ್ಮಾದುಲ್ಲೆ. ಏರನೆ ತೂಪರ್ ಪಂದಿತ್ತಂಡ ಅಕಲ್ನ ಸತ್ಯ ರೂಪನುದುಲೆ ಸತ್ಯತೆನ ಅನುಭೂತಿನ ಮಲ್ಪರ್ ಪಂದಿತ್ತಂಡ ಸಂಪೂರ್ಣ ಪವಿತ್ರ ಆತ್ಮ ಅದು ಸುರುತ ದರ್ಜೆ ತಂಡ ಏರ್ ಕಂಡೀಷನ್ ಟಿಕೆಟ್ ಅಧಿಕಾರಿಯಾದ ಬಿಡ್ಪಾರ್. ಸ್ಲೋಗನ್. ತಮ್ಮ ಜೋಳಿಗೆನ ಪರಮಾತ್ಮನ ಆಶೀರ್ವಾದವರದು ಸಂಪನ್ನ ಮಲ್ಪರಂದಿತ್ತಂಡ ಮಾಯೆ ಕೈತದಲ ಬರ್ರೆ ಸಾಧ್ಯಚ್ಚಿ. ಅವ್ಯಕ್ತ ಸೂಚನೆಗಳು. ಈ ಅವ್ಯಕ್ತ ಮಾಸಡು ಬಂಧನ ಮುಕ್ತಾದ ಜೀವನ್ಮುಕ್ತ ಸ್ಥಿತಿತ ಅನುಭವ ಮಲ್ಪಲೆ. ಮಸ್ತಾದ ಜೋಕ್ಲಿರ್ತಿತ್ತೆ ಲೋಹದ ಸರಪಲಿನ ತುಂಡು ಮಲ್ಪಡಾಪು. ಅಂಡ ಮಸ್ತ್ ಸೂಕ್ಷ್ಮ ಬೊಕ್ಕ ರಾಯಲು ಸರಪಲಿಲು ನಲ್ಲ ಬಂಧನವಾದ ಓರಿದನು. ಮಸ್ತ್ ಜನ ಪರ್ಸನಾಲಿಟಿ ಫೀಲ್ ಮಲ್ಪನಕಲು ಸ್ವಯಂ ಉಲೈಗು ಆತ ವಿಶೇಷ ಗುಣಕುಲಿತ್ತಂಡಲ ತೆರಿಪವೆರು. ಎಂಕ್ಲು ಮಸ್ತ್ ಎಡ್ಡೆಕುಲು, ಎಂಕ್ಲು ಮಸ್ತ್ ದುಂಬು ಪೋಂದುಲ್ಲ. ಈ ಜೀವನ ಬಂಧನದ ದಾರಲು ಮಸ್ತಾದ ಜೋಕ್ಲಿಡಿಂದು ಈತೆ ಬಾಪ್ತಾದ ಈ ದಾರೊಡ್ದುಲ ಮುಕ್ತಾದ ಜೀವನ ಮುಕ್ತಾಯನ ಜೋಕ್ಲಿನ್ ತೀರ ಇಷ್ಟ ಮಾಡ್ತಾರೆ. ಓಂ ಶಾಂತಿ.